ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ತುಲೈನಂಜಿ ಅಕ್ಟೋಬರ್ 8 ತಾರೀಕು ಪಂಡ ಗ್ರೇಟ್ ಇಂಡಿಯನ್ ಫೆಸ್ಟಿವಲ್ ನಡ್ತೊಂದುಂಡು. ಅಮೆಝಾನ್ ಬುಕ್ಕ ಬಿಗ್ ಡೀಲ್ ನಡ್ತೊಂದುಂಡು ಒಯ್ಟಂಡ ಫ್ಲಿಪ್ಕಾರ್ಟ್. ಸೊ ಪಂಡ ಪ್ರತಿ ಒಂಜಿ ಮೊಬೈಲ್ ಆವಡು ಅತನ ಲ್ಯಾಪ್ಟಾಪ್ ಆವಡು ಪ್ರೈಸ್ ಪೂರ ಕಂಡಪಟ್ಟ ಕಮ್ಮಿಡು ನಿಗ್ಲೆಗ್ ತಿಕ್ಕುನಂಚಿನ ಚಾನ್ಸ್. ಸೊ ಇಂದು ಬತ್ತದು 8 ತಾರೀಕು 15 ತಾರೀಕು ಮುಂಟ ಉಂಡು ಅಕ್ಟೋಬರ್ಡು. ಸೊ ಆಯ್ನತ್ತು ಬೇಗ ನಿಗ್ಲು ದೈತನ ಪರ್ಚೇಸ್ ಮನ್ಪೇರು ಉತ್ತುಂಡ ಪರ್ಚೇಸ್ ಮನ್ಪುಳೆ ತುಲೆ ಯಾನಿತ್ತೆ ಈ ಒಂಜಿ ಅಮೆಝಾನ್ಡ್ ತೂಂದುಲ್ಲೆ ಓವನ್ ಒಂಜಿ ಲ್ಯಾಪ್ಟಾಪ್ ಆತನ ಮೊಬೈಲ್ ಮಿನಿ ಪರ್ಚೇಸ್ ಮಲ್ಪೊಡನ್ ಪಂಡದು ತುಲೆ ನಿಗ್ಲೆಗ್ ಈ ಒಂಜಿ ರೀತಿಡ್ ತುಯ್ಯರ್ಂಡ ತುಲೆ ಮಿತ್ತೆ ಒಂಜಿ ಓಪನ್ ಮಲ್ತೇನೆ ತುಲೆ 7,000 ವಾಚ್ ನಿಗ್ಲೆಗ್ 999 ತಿಕ್ಕೊಂದುಂಡು ತುಲೆ 19,000 ಒಂಜಿ ಸ್ಮಾರ್ಟ್ ವಾಚ್ 1,099 ತೆಗೆದುಂಡು ಪಂಡ 95% ನಿಗ್ಲೆಗ್ ಆಫರ್ ಸಿಕ್ಕೊಂದುಂಡು ಪಂಡ ಈ ಒಂಜಿ ಆಫರ್ ಪಂಡ ಏಪ ಮುಂಟ ಉಂಡು ಪಂಡ ಇಂದುವೆ 8 ತಾರೀಕು 15 ತಾರೀಕು ಮುಂಟ ಉಂಡು. ಸೊ ಆಯ್ನತ್ತು ಬೇಗ ಪೋದು ಪರ್ಚೇಸ್ ಮನ್ಪುಳೆ ಪಂಡ ದೈತಲ್ಲ ನಿಗ್ಲೆಗ್ ಐಟಮ್ ಬೋಡಿತ್ತಂಡ ಮತ್ತು ಕಾಲೇಜ್ ಬೋಪುನ ಜೋಕ್ಲ ಆವಡು ಬತ್ತಂಡ ಈ ಸ್ಟೂಡೆಂಟ್ನಾಗಲೇ ಪೂರ ಕೆಲವು ಸರ್ತಿ ಬೋಡಾಪುಣ ಅವನ ಈ ಒಂಜಿ ಸಂದರ್ಭ ನಿಗ್ಲು ಪರ್ಚೇಸ್ ಮಂತಾರ್ನ ನಿಗ್ಲು ಚೂರು ಕಮ್ಮಿಡು ತಿಕ್ಕೊಂಡು ಪಂಡ ಪ್ರೈಸ್ ಪಂಡ MRP ಕಮ್ಮಿ ಪ್ರೈಸ್ಗೆ ತಿಕ್ಕೊಂಡು ಅಂಡ ಆಫರ್ ಪುಣತ 90% ಅತ್ತಂಡ 80% ಪೂರ ಆಫ್ ಕೊರ್ಪೇರು ಪಂಡ ಈ ಒಂಜಿ ಟೈಮ್ ಅಮೆಝಾನ್ ಬುಕ್ಕ ಫ್ಲಿಪ್ಕಾರ್ಟ್ದಾಗಲಿ ಒವೇ ಒಂಜಿ ಆನ್ಲೈನ್ ಶಾಪಿಂಗ್ ಮನ್ಪುಣ ದೆಟ್ಟು ಓಕೆನಾ. ಇದು ನಮ್ಮ ಒಂಜಿ ಮೊಬೈಲ್ದ ಒಂಜಿ ತೂಪುಂಡಂಡ ಮೊಬೈಲ್ ಪೂರ ಏತ್ ರೇಟ್ ಗುಂಡು ತೂಕದಮ್ಮ ಐತೆ ಇತ್ತಂಚಿ ಈ ರೀತಿ ನಮ್ಮ ಸರ್ಚ್ ಮಲ್ಪಗಿದೆ ಮೊಬೈಲ್ಗೆ ತುಲೆ ಇದೆ ಮೊಬೈಲ್ ತುಲೆ ಪ್ರತಿ ಒಂಜಿ ಇದೆಲ್ಲ ಕಮ್ಮಿ ಉಂಡು ಇತ್ತೆಂದು ಪಂಡ ಇಂಟೆಲ್ದ ತುಲೆ 13,000 ಮೊಬೈಲ್ 9,999 ತಿಕ್ಕೊಂಡು ರೆಡ್ಮಿದ ತುಲೆ ಪಂಡ ಅಂದುಲ ಅಂಚನೆ 13,000 ಅರ್ಧಗರ್ಧ ಆಫರ್ ತಿಕ್ಕೊಂಡು ತುಲೆ ನಿಗ್ಲೆ ಕರೆಕ್ಟ್ ನಿಗ್ಲೆಗ್ ತೀವ್ರ ತಿಕ್ಕೊಂಡು ತುಲೆ ಈ ರೀತಿ ಆಫರ್ ಉಂಡು ಪ್ರತಿ ಒಂಜೆಗ್ಲ. ನನ್ನ ತುಕ ಲ್ಯಾಪ್ಟಾಪ್ಗೆ ನಮ್ಮ ತೂಕ ಏತ್ ಪೂರ ಪ್ರೈಸ್ ಉಂಡು ಬಣ್ಣದು ತುಲತೆ ಲ್ಯಾಪ್ಟಾಪ್ದ ಅಂದು ಮಲ್ತೆ ತುಲೆ ಮುಲ್ಪ ತುಲೆ ಡೆಲ್ದವು 29,000 ಲ್ಯಾಪ್ಟಾಪ್ 42,000 ತಿಕ್ಕೊಂದುಂಡು ತುಲೆ ಪಂಡ ಒಂದೊಂಜಿ ಈ ಒಂಜಿ ಪಂಡ ಈ ಒಂಜಿ ಟೈಮ್ಡು ಈತ್ ಆಫರ್ಡ್ ಕೊರೊಂದುಲ್ಲೆರಾಗ್ಲು. ಸೊ ಏರ್ಗಂಡ ಬೋಡಿತ್ತಿನ ಪರ್ಚೇಸ್ ಮನ್ಪೊಳಿ ತುಲೆ 54,000 ಲ್ಯಾಪ್ಟಾಪ್ ಬರೀ 39,000 ಆಪುಂಡು ಪಂಡ ತುಲೆ 29% ಆಫ್ಡ್ ಕೊರೊಂದುಲ್ಲೆರು ಪಂಡ ಗ್ರೇಟ್ ಇಂಡಿಯನ್ ಫೆಸ್ಟಿವಲ್ ಆತ ಅಂಚ ಅದು ಈ ಒಂಜಿ ಆಫರ್ ಪೂರ ನಡ್ತೊಂದುಂಡು. ಸೊ ಆಯ್ನಾತ್ ಬೇಕಾ ನಿಗ್ಲು ಪರ್ಚೇಸ್ ಮನ್ಪ್ಲೆ ಓಕೆನಾ. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕನ್ನಡ ಜೊತೆ ಇಂಕ್ಲ ಬತ್ತೊಂದುಪ್ಪ. ಬಾಯ್.